ಗೈಸ್, ಪೂರ ನಮಸ್ಕಾರ, ಪೂರಗಳ ಸ್ವಾಗತ. ನಮಿನಿ ದಾಯ ಬತ್ತಿನ ಪಂಡ ಐಕು ದುಂಬು ಪೂರರ್ಲ ಹುಷಾರುಲರ್ತ ಪೂರರ್ಲ ಸೌಖ್ಯನತ ಅಂಚನೆ ಏಪಲ ತೇಲ್ತುಂದುಪ್ಲೆ ಏಪಲ ಕುಷ್ಟುಪ್ಲೆ. ನಮಿನಿ ದಾಯ ಬತ್ತಿನ ಪಂಡ ಎಪಿಸೋಡ್ ಆಜಿನ ಎಪಿಸೋಡ್ ಫಿಶಿಂಗ್ ಮನ್ಪಿರ ಬತ್ತಿನ ಗಾಯ್ಸ್. ಅಂಚನೆ ನಮ್ಮ ಇನಿ ಮೀನು ಪತ್ತಿರ ಡೆಂಜಿ ಪತ್ತಿರ ಪೋಪಣೆ ಗಾಯ್ಸ್. ತೋಡುಗೋ ನಮ್ಮ ಏಪಲದ ತೋಡುಗೆ ಎನ್ನೊಟ್ಟಿಗೆ ಇನ್ನೊಂಜಿ ಹೊಸ ಬೆಲ್ಲೆ ಆಯನ ಪರಿಚಯ ಅನ್ಪುಗ ಗೈಸ್. ಬಲೆ ಐಕು ತುಂಬು ಪೂರಗಳ ಈ ತುಂಡ ಶೇರ್ ಬಂದ್ರೆ ಕಮೆಂಟ್ ಬಂದ್ರೆ ಸಬ್ಸ್ಕ್ರೈಬ್ ಬಂದ್ರೆ ಪೂರಗಳ ಬಿಗ್ ಸಲ್ಯೂಟ್ ಪಣ್ಣೊಂದು. ನಮ್ಮ ಮೀನು ಪತ್ತಿರ ಪೋಯ್ ಗೈಸ್. ಐಕು ತುಂಬು ಏನು ಪರಿಚಯ ಅನ್ಪಿರುಂಡು ಗೈಸ್. ಬಲೆ. ಹಲೋ ಗೈಸ್, ನಮಿನಿ ದೂರ ಪೋಪುಣ ಪಂಡ ಫಿಶಿಂಗ್ ಮನ್ಪಿರ. ಫಿಶಿಂಗ್ the ಆಜಿನ ಎಪಿಸೋಡ್ ಒಂದು ತೋಜುಂಡು. ನಾವು ಇನಿ ಫಿಶಿಂಗ್ ಮನ್ಪಿರ ಎನ್ನೊಟ್ಟಿಗೆ ಎನ್ನ ಫ್ರೆಂಡ್ ಉಲ್ಲೆ ವೈಸಕುಲ್ಲೆ. ಬಲೆ, ಮೇನ ಪುದರ್ ವೈಶಾಖ್ ಪಂಡದು. ಇಂಬಿಯೇ ಯಾನ್ ಏಕೋ ಎನ್ನ ಮೆಗ್ಗಿಯೊಲ್ಲೆ ಆಯನ್ ಸೇರ್ದು ಒಂಜಿ ಕಿಡಲ ಆಯನ ಫಿಶಿಂಗ್ ಮನ್ಪಿರ ಒಪ್ಪಣೆ. ಫಿಶಿಂಗ್ ಮನ್ಪಿರ ಓಪಣೆ ಏಪಳದ ತೋಡು ತೋಡು ನೀರು ಉಪ್ಪ ಉಪ್ಪ ಇಪ್ಪಂದೆ. ಉಪ್ಪ ಕಡಿಮೆ ಉಪ್ಪು ನೀರು. ನಮ್ಮ ತಿಕ್ಕನಾತ ಮೀನು ಪತ್ತದರ್ಕ ಚಿಕ್ಕಂದು ಅಲ್ಲ ಪತ್ತುಗ ಒಂಜಿ ಪನ್ಪುನಾಡ್ ಬಿಲ್ಡಪ್ ಜಾಸ್ತಿ ಬೋಡತಾ. ಬಲೆ ಗೈಸ್, ಪೋದು ಕಿಡಲ ಕಿಡಲ ಆಯನ ಫಿಶಿಂಗ್ ವರ ಮೀನು ವರ ಪತ್ತದರ್ಕ ಗೈಸ್. ಬಲೆ ಫಾಯ್ದಾ. ಓಯ್. ಫಾಯ್ದಾ. ಓಯ್. ಹಲೋ ಗೈಸ್, ಎಂಕ್ಲು ದಾಯ ಬತ್ತನೆ ಕಡೆ ಪಂಡೇನು ಫಿಶಿಂಗ್ ಮನ್ಪಿರತ್ತನೆ ಮೀನು ಡೆಂಜಿ ಊರ ಪತ್ತಿರತ್ತನೆ. ಮುಳು ತುನಾ ತೋಡುಡು ನೀರು ದಾಲ ಇಜ್ಜಿ, ತಿಕ್ಕಂಡ ಪತ್ತೊಂದು ಪೋಯ್ ಗೈಸ್. ಅಂಚನೆ ಎನ್ನೊಟ್ಟಿಗೆ ಎನ್ನ ಫ್ರೆಂಡ್ ಉಲ್ಲೆ ವೈಸಕ್. ಗಾಳ ಪೂರ ರೆಡಿ ಮಂತೆ ಕಿಡಲಾಯನ ಗಾಳ ತುಲೆ. ಈ ಕೋಳು ತುನಾನೆ ನೂದು ಮಾರ್ಕೋಳಿ ತುಲೆ, ಕೋಳು ಅಡ್ಡಿ ಬಲ್ಟೆ ಮಂತೆ. ಹಲೋ ಗೈಸ್, ನಮ್ಮ ಪೋದು ಫಿಶಿಂಗ್ ಮಾಡ್ಬೇಕು ರೆಡಿ. ಹಲೋ ಗೈಸ್, ಎಂಕ್ಲೆ ಏಪಲ ಬರ್ಪಣ ತೋಡು ಉಂದು. ಅಡ್ಡಿ ಬಲ್ಟಿ ನೀರು ಪೂರ ಖಾಲಿ ಆತಂಡೆ. ಇತ್ತ ಜೋರು ಸಮ್ಮರ್ ಟೈಮ್ ಅತ್ತ, ಅಂಚ ಪೂರ ನೀರು ಪೂರ ಖಾಲಿ ಆತಂಡೆ. ಮೊರನೇವರಂತ ಬರ್ಸ ಬತ್ತಿತ್ತಂಡೆ, ಆಂಡಲ ನೀರು ಪೂರ ಕಡಿಮೆ ಆತಂಡೆ. ಅಕ್ಲು ತಿರ್ತು ಪೋಯರು. ನಮ್ಮ ಮುಳೆ ಮೇಲೆ ಆಣೆ ಪೋಯಿ ಮುಳೆ ಇಲ್ಲು ಪೂರ ಉಂಡು, ಜಾಗ್ರತೆ ಪೋಡು. ಇದನ್ನ ಫಿಶಿಂಗ್ ತಿಕ್ಕಂದು, ಮೀನು ಬತ್ತಿರ ದಾಲ ತಿಕ್ಕಂದು ಗೈಸ್. ಲೋ ಗಾಯ್ಸ್, ನಮ್ಮ ಡೆಂಜಿ ತುಲೆ, ಡೆಂಜಿ ಡೆಂಜಿ ಕಿಡಲಾಯನ ಡೆಂಜಿ ಪತ್ತು ಪತ್ತು ಪತ್ತುಂಡು. ಏನ್ ಪತ್ತನೋಡ ನೆಂಚ ಪತ್ತುನೆ? ಅಡಿಸ್ತು. ತುಚ್ಚಂದ. ದಾಲ ಪದನ್. ಸಾಂಕಿರಾಂಡದ. ಇಂದ ಮುಳಿಕ್ಕಿಂದ. ಉಂಡು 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 ಡೆಂಜಿಲಕ್ಕೆ ಅಲಗೆ. ಇಂದ ಮೂಲಿಪಿಂದ ಇಂದ ಆಕಲ್ಲಂದೆ ದೇವು. ಯಾರು ಒಂಜಿ ಬೋನಿ ತಿಕ್ಕಡೆ. ಹಲೋ ಗೈಸ್, ಎಂಕ್ಲೊಂಜಿ ಭಯಂಕರ ಮೀನು ತಿಕ್ಕಿಂಡು. ತುಣ್ಣ ತೆಲಿಕಾರ್ ಬಿಡು, ಅಡ್ಡಿ ಬೊಲೆನ ಮೀನು ಇಂದು. ಮೀನು ನಾಳೆ ಎಂಕ್ಲ ಬತ್ತನ ತೊಲೆ ತೋಡಿತ್ತಿನ ಗೈಸ್. ತುಲೆ, ಅಡಿ ಬೊಲೆನ ಮೀನು ಇಂದು. ಇತ್ತು ಮಲ್ಲಾರ ಕಾರಣ ಅಂದು ಸಮಯ ಅಂಡ ವಚ್ಚುಂಡ ಮಲ್ಲ ಪಾಡ್ ಕದ ಇಂದು ಪತ್ತೊನ್ಕೆ ಗಾಲ ಗಾಂಡ್. ಹಲೋ ಗೈಸ್, ಇಂದು ಗಾಲ ಗಾಂಡ್ ಗಾಲ ತಿಕ್ಕೊಂಡು. ಹಲೋ ಗೈಸ್, ಎಂಕ್ಲೇಂಜಿ ಬಿಗ್ ಆಯ್ನ ಆಫರ್ ತಿಕ್ಕಿಂಡು. ಡೆಂಜಿ ವೈಸಕ್ ತೋಜಿನೆ ಕಿಡ್ಲಾಯ್ನ ವೈಸಕ್ ಗೇಲು ಅನ್ಪುಣ ಇಕ್ ಲಕ್ಕಿ ಅದ. ಆಡು ಇಂದು ಇಂದು ಇವತ್ತು ಮೊಲ್ಲವು ಒಂಜಿ ಕೆಜಿ ಬಾರಂದ ಫ್ರೈ ಮನ್ಪೊಳಿ ಅದ. ಬೈಪುಣೆ ಒಳಗೆ. ಕೈ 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 ಏನೇ ಒಂದೇ ಮಾತ್ರ ಕ್ಯಾಮರಾ. ಪತ್ತನ ವೇದಿಕೆ. ಗಟ್ಟಿ ಆತನು. ತುಚ್ಚಿನ ಸೈವ. ಇಜ್ಜ ಹೆಚ್ಚಿನ ಪೂಕೇಲಿ ಅಂಡ ಆ ಪದನು ಬುಡೋಡ್ಚಿ ಮರ್ಲ. ಹಾ, ಇಂದ ಈ ಬತ್ತನ. ಅವು ದಿನ್ನುಂಟದ. ನಿನ್ನದು. ಹಲೋ ಗಾಯ್ಸ್, ಎಂಕ್ಲೆಂಜಿ ಬಂಪರ್ ಆಯ್ನ ಆಫರ್ ತಿಕ್ಕಿದಿಂಡು. ದಾಯ್ತ ಆಫರ್ ಪಂಡ ಡೆಂಜಿ ಆಫರ್. ಮಲ್ಲ ಆಯ್ನ ಡೆಂಜಿ ತಿಕ್ಕಿದಿಂಡು. ನಿಕ್ಲು ತುಯರತ್ತ ಕಿಡಲಾಯನ ಡೆಂಜಿ, ಅಡ್ಡಿಪೊಲಿ ಕಿಡ್ಕ ಚೈನ ಒಂಜಿ ಡೆಂಜಿ ಗೈಸ್. ವೈಸಕ್ ತಿಕ್ಕಿಣೆ ಗೈಸ್. ಅಡ್ಡಿಪೊಲಿ ಇತ್ತಿನ ಡೆಂಜಿ, ಕಿಡಲಾದಿತ್ತು, ಮಲ್ಲ ಎತ್ತುಂಡು, ಅಡ್ಡಿಪೊಲಿ ಎಡೆ ಕೊಸಿ ಆಂಡೋರ ಮಲ್ಲ ಡೆಂಜಿ ಅತ್ತ. ಹಲೋ ಗಾಯ್ಸ್, ನಮ್ಮ ಓಡೆ ಗಾಲ ಪಾಡಿರೋಪಣೆ ಪಂಡ ತೋಡುಡು ಒಂಜಿ ಜಾಗೆ ಉಂಡು ಗೈಸ್. ತುಲೆ, ಒಂಜಿ ಅಡ್ಡಿಪೊಲಿ ಒಂಜಿ ನೀರು ಉಂತುನ ಜಾಗೆ. ವೈಸಗ ಅವಳು ಗಾಲ ತಂದು ಪೋತೆ. ಅಡ್ಡಿಪೊಲಿ ಒಂಜಿ ಗಾಲ ಮಾನ್ಸೆಂಗ್ಲ. ಗಾಲ ಟೋಟಲ್ 28 ರೂಪಾಯಿ ಆತಂಡು ಸೇರಿದು. ಗಾಲ ಬರೋದಿತ್ತದು, ಸಂಗಿಸ್ ಬರೋದಿತ್ತದು, 28 ರೂಪಾಯಿ ಆತಂಡು. ನಮ್ಮ ಈ ಒಂದು ಜಾಗೆ ಗಾಲ ಪಾಡಿರೋಪಣೆ ಬೊ ಮಲ್ಲ ಇನ್ನು ಆಫರ್ ತಿಕ್ಕಿಂಡು. ನಮ್ಗೆ ಡೆಂಜಿ ತಿಕ್ಕಿಂಡು, ಮಲ್ಲ ಡೆಂಜಿ ತಿಕ್ಕಿಂಡು. ಇಂದಲ ನಷ್ಟದಲ್ಲ ಇಜ್ಜಿ. ತೋಡು ಬತ್ತನೆ ಅಡ್ಡಿಪೊಲಿ ಒಂಜಿ ಪಲ್ಲದಂಚನೆ ಇತ್ತು ಪೂರ ಕಳಂಕ ದೊರ್ತೀರಿ. ಹಲೋ ಗಾಯ್ಸ್, ಮಲ್ಲ ಮೀನು, ಮಲ್ಲ ಮೀನು, ಮಲ್ಲ. ಅಂಚಾಯ್ ಬರ್ತಿ. ಕಡಿಯು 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 ಕಡಿಯು. ಇಂಚಿ ಬಲ. ಉಂಟುಂಟು ಉಂಟುಂಟು ವೈಫೈ ವೈಫೈ ಉಂಟುಂಟು luck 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 luck. Hello guys. ಕಡಿಪು ಪಂಡಿಗ ಗಾಳ ಕಡಿಪು ಪಂಡ ಗಟ್ಟಿ ಗಾಳ ಹೊಂದಾಂಡು. ಗೈಸ್, ಪಾರ್ಪ ಬಂಪರ್ ಆಫರ್ ಪೋಂಡು ಗೈಸ್. ಅಡ್ಡಿಪೊಲಿನ ಮಲ್ಲ ಮೀನು ಗೈಸ್. ತುಲೆ ಗಾಲ ಗಾಳದೊಲೆ ಕಟ್ಟಾಯಿನೆ ಗಾಲ ಇಡಿ ಆಯ್ನ 7 ರೂಪಾಯಿದ ಗಾಲ ಮಲ್ಲ ಗಾಲ ಕಟ್ಟಾದೆ ಪೋಂಡು. ಮತ್ತೆ ಇಂದು ಕಂಗಿಸ್ ಯಾರನ್ನ ಅದ ರೋಪ್ ಯಾರನ್ನ ರೋಪ್ ರೋಪ್ ಮಲ್ಲ ರೋಪ್ ಆಯ್ತಾನ. ವೈಸಕ್ ಮುಳ್ಳೆ ವೈಸಕ್ ಮುಳ್ಳೆ ಬಿ ಗಾಲ ಮಾಸ್ಟರ್ ನಮ್ಮ ಗಾಲ ಪಾಡ್ದ ಒಂಜಿ ಮೀನು ತಿಕ್ಕಣು ಮೊಳ ನೇಳ ಮೀನು ಬತ್ತನ್ ತಿಕ್ಕಣು ತಿಕ್ಕಣು ಪೋಂಡು ಗೈಸ್. ಅಂಚನೆ ಈ ವಿಡಿಯೋ ಇಷ್ಟ ಲೈಕ್ ಪ್ಲೇ, ಶೇರ್ ಪ್ಲೇ, ಕಮೆಂಟ್ ಪ್ಲೇ, ಸಬ್ಸ್ಕ್ರೈಬ್ ಅನ್ ಬೆಲ್ ಐಕನ್ ಕ್ಲಿಕ್ ಮನ್ಪ್ಲೇ. ನಮ್ಮ ಇನ್ನು ಪೆರಮಂಗಲ ಪತ್ತಿರ ಮೀನು ಪೂರ ಪತ್ತಿರ ಪೋಯಿನೆ. ಅಡಿಂಜಿ ಮಲ್ಲ ಡೆಂಜಿ ತಿಕ್ಕಂಡು. ಅವು ಡೆಂಜಿ ಅವೇ ಪತ್ತು ಎಂಕ್ಲಂಗ ಇಟ್ಟು ತಿಕ್ಕೊಂಡೆ. ಅವು ಡೆಂಜಿ ತಿಕ್ಕಂಡು. ಅಡುಕ ಪೆರಮಂಗಲ ಮೀನು ಒಂಜಿ ಮಲ್ಲ ಪತ್ತಿರ ಪೋಯ ಆಂಡ ಅವು ಚೂರು ಮಿಸ್ ಆಂಡ್ ಗೈಸ್. ಅಡುಂಟ ಪೂರ ಇಂತ ಒಂಜಿ ಎಪಿಸೋಡ್ ಗುಡ್ ಬೈ ಒಂದು ಎಲ್ಲದಕ್ಕ ಗೈಸ್. Bye bye. ಪೋಂಡ ಪೋಂಡ. ಇದ್ದಿದ್ದಿ ಮೀನುಂಡು ಮೀನುಂಡು ಇಲ್ಲ ಬಲ್ಲ ಅಂತ ತುಲ ಇಂದ.